ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಕ್ಸ್ ದ ಹ್ಯಾಪಿ ಫ್ಯಾಮಿಲಿ ಅಂತ ಚಿಲ್ಲರ್ ಮಾಡ್ತಿರಲ್ಲ ಫ್ರೆಂಡ್ಸ್. ಇನ್ನಿ ದೀಪಾವಳಿ ಡೇ 2. ಸೊ ಅಂಗಡಿ ಬುಲ್ಪಿಗೆ ಗಂಟೆ ಇಲ್ಲ ಆತಿಜಿ ಆಚೆ ಮುಕ್ಕಾಲು ಒಂಬತ್ತುಂಡು. ಸೊ ಎಲ್ಲೇ ಅಂಗಡಿ ಪೂಜೆ ಉಂಡು ಅಂಥದ್ದು ಇವಂತ ಸ್ವೀಟ್ ಮತ್ತು ಪ್ಯಾಕ್ ಅಂತ. ಸೊ ಸದ್ಯಕ್ಕೆ ನಾನು ಬಜಿಲ್ ಕಟ್ಟೊಂದಿಲ್ಲ. ಸೊ ದೀಪಾವಳಿಗೆ ಬಜಿಲ್ ಪಾಡ್ನಂಚಿನ ಕ್ರಮ ಇಪ್ಪುಂಡು ಜಾಸ್ತಿ ಬಜಿಲ್ ಪೂನುಂಡು. ಮತ್ತೆ 10 ರೂಪಾಯಿ ಜೀರಾಗ ಫುಲ್ಲು ನೆಂಚ ಒಟ್ಟಾರೆ ಕುಲ್ಲೊಂದಿತ್ತಾನೆ ಫ್ರೆಂಡ್ಸ್. ಪ್ಯಾನ್ ತಿಂಡಿ ಕಟ್ಟೊಂದಿಲ್ಲ. ಸೊ ಪ್ಯಾಕೆಟ್ ಉಂಡು, ಬಿಸ್ಕೆಟ್ ಉಂಡು, ಪಂಚನೆಟ್ ಬಾಕ್ಸ್ ಇಟ್ಟು ಲಾಡು ಉಂಡು. ಸೊ ಇತ್ತನೇನು ರಾಪರ್ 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 ರಾಪ ಕಟ್ಟೋಡು ಮೇಲೆ ಬುಕ್ ಮಾಡಿ ನಡಿಗೆ ತಿನ್ನೋಡು ಇಂದು 50 ನಿಧಿ ಕಾರಣ ನೆಟ್ಟಿದ್ದಿಲ್ಲ ಬುಕ್ ಕಂಡು ಸೇರ್ಲಾಡು. ಸೊ ಫ್ರೆಂಡ್ಸ್ ಮತ್ತೆ ಕ್ಲೀನಿಂಗ್ ಅವನುಂಡತ್ತೆ ಅಡಿತಿ ದಾಂಡಿ ತೋರಿಸಿಂದುಲ್ಲೆ ಅಂಚಾರದ್ದೆ ಮೆಹಂದಿ ಕೊಣೋದಿಲ್ಲ, ರಂಗೋಲಿ ಬಿಡ್ಬೋದಿಲ್ಲ. ಸೊ ಕಶು ಗಾಡಿ ಹಿಡ್ಕೊಬೋದಿಲ್ಲ. ಸೊ ಇತ್ತೇನು ಬೇಗ ಇಲ್ಲಿ ಮತ್ತೆ ಕ್ಲೀನ್ ಮಾಡ್ತದ್ದು. ಸೊ ನಾನು ಮೀಗೊಡತ್ತೆ ಆ್ಯಂಡ್ ಬುಕ್ಕ ದೀಪಾವಳಿ ಮತ್ತು ಸ್ಟಾರ್ಟ್ ಮಾಡ್ಬೋಡು. ಸೊ ಇಂಚನೆ ಬ್ಲಾಗ್ ಕಂಟಿನ್ಯೂ ಅನ್ಬೋದು ಮಿಸ್ ಅನ್ಪದೆ ವಿಡಿಯೋನ ಲಾಸ್ಟ್ ಮಟ್ಟ ತುಲಿ. ದೆತ್ತೆ ರಂಗೋಲಿ ಪಾಡೋಂತಲ್ಲ. ಸೊ ಬರ್ಸ ಸ್ಟಾರ್ಟ್ ಆಂಡ್ ಸೊ ಕೊಂಚ ಪ್ಲಾಸ್ಟಿಕ್ ಕವರ್ ಪಾಡ್ದು ಬರ್ತದೆ ಚಿನ್ನ ಮೀ ಪಾಡತ್ತೆ ದುರುದ್ಯನ ರಂಗೋಲಿ ಇಷ್ಟೇ ಭಯಂಕರ ಇಂಟ್ರೆಸ್ಟ್ ಬರ್ತದೆ ನಲ್ಲಿ ರಂಗೋಲಿ ಪಾಡ್ಯಾರ. ಸೊ ಪಾಡಾಡು ಇಂಟ್ರೆಸ್ಟ್ ಇತ್ತನ ಪಾಡಾಡು. ಸೊ ಪೂ ಮತ್ತು ನಾನು ಕಟ್ ಮಾಡಿ ಕೊಡತ್ತೆ. ದೊಡ್ಡ ಇರಲ್ಪ ಅಂತಲ್ಲ ಅಮ್ಮನೊಟ್ಟಿಗೆ ದೊಡ್ಡ ಇರ ಅಮ್ಮನ ಕೈತಲ್ಲ. ಯಾಲ ಮಾಮೇಲೆ ಮೂಲ ದಾರಂದ್ರಾಗ ಪೂದಿಯರ ಸರ್ಕಸ್ ಹಾಕೊಂದಿಲ್ಲ ಪೂದಿಯರ ಅವಂದಿಜ್ಜಾಂಡು. ಸೊ ಅಂಚದು ಏನಾರು ಆನ್ಲೈನ್ ಎರಡು ಗಮ್ ಟೈಪ್ಗೆ ತೊಂದಿತ್ತೆ ಪಂಡಾಯ್ತು ಆಣಿದ ಲೆಕ್ಕ ಬರ್ಪುಣತೆ ಸ್ಟಿಕ್ಕರ್. ಸೊ ಅಂಚ ಐನು ಅಂಟದು ಆಯ್ತ ಮೇಲಿಗೆ ಪೂ ಪಾಡ್ಕ ಬಂದು